ಸಾನ್ನಿಧ್ಯದಲ್ಲೆಪ್ಪಡಾದ ಮೂಜಿ ಚಕ್ಕನೆ ಎಣ್ಣೆ ಕೊರದು ಸ್ವಾಮಿ ನೀರು ಜಲಕ ಮಲ್ಪಾದ ಮಾಯದ ಸುತ್ತೈದ ತುದುಡು ಏಳು ಜಂತ ವಜ್ರಾಯದ ನಷ್ಟ ಕೈದ ಜರ್ತು ಕೊರದು 10 ಬರಲು ಶರಣ ಮಲ್ತೊಂದು ಸ್ವಾಮಿ ಬಂಜಿನ ಭಕ್ತಿದ ಪ್ರಾರ್ಥನೆ ಮಲ್ಕರ ಬಂದಿರಲಿ ಮಧ್ಯ ಪ್ರಾರ್ಥನೆಗೆ ಮಾಯ ಕೊಂಡ ಮಾಯ ಸಾನ್ನಿಧ್ಯ ಬಳಿಯ ರಾಜಸ್ಥಾನ ಮತ್ತೊಂಡ ರಾಜಸ್ಥಾನ ಬತ್ತಿನ ಮಾಯ ರಾಜ್ಯವನ್ನು ಎಡಬಲಟು ಕೂಡ ಒಂದು ಸಂಸಾರದ ದುಮ್ಮುದಿ ಒಂದು ಗುಂಡಿನ ಗುಡುಬ ಜಿಲ್ಲೆದ ನೀರು ಸರ್ವಲಂಕಾರ ಸಂಬಂಧ ಬತ್ತಿನ ಬಲಂಕಾರದ ವಜ್ರಕಾಯಕ ಮುಖಮೂರ್ತಿನ ಸಂಸಾರ ಕೈಗೆ ಬೆರ್ತು ಬಂದು ಕರಕಿದರ ಮುಂದೆ ಬೆಳಕು ಬೆರೆ ಮುಂದೆ ಕೈ ಕೈ ಕುದರ ಮತ್ತ ಒಂದು ರಾಜ್ಯದ ತೇಜ ಮಲ್ಪಾದ ಮಾಯ ಮದುಮಾಯದ ಸಂಸಾರದ ದಿಪ್ಪಾನ ಕೂಡ ಒಂದು ಕಡಿಸಾನ ಗುಡಿಯ ಅಂಗಾನ ಜಲ್ತೊಂಡ ಅಂಚನೆ ಕಟ್ಟ ಶ್ರೀನಿವಾಸ ದೇವರು ಭೇಟಿ ಒಂದು 2000 ಬಲತ್ತರ ಬಲ ಸಾವಿರ 33 ಕೋಟಿ ದೇವಾನ ದೇವತನ ಗಂಡ ಜನಕನಿಗೆ ಒಂಡಲ ಜಲ ಬಂಡ ನೀರು ತಗಲ ನೀರು ಅಗ್ನಿ ನಗರ ಅಗ್ನಿ ಪುಷ್ಪ ನಗರ ಪುಷ್ಪ ಪಂಪಿನಡೆ ಮುಖ ಮಧುತ್ತರನು ಮಲ್ಪ ಒಂದು ಬಾರಿ ಬಾಸಿ ಮಾಡಿ ಬಾರಿ ಕಜಕಮ್ಮ ಏರು ಪಂತಾಳ ಜಪ್ಪಾರನು ಮಾಯ ಪೊಕ್ಕು ಬಿದಾಡ್ದು ಅಮೃತ ಕಡೆಗಡೆ ಏರು ಬಂದಾರನು ಅಮೃತ ಕಡೆಗಡಾದು ಸಾಂಗ ಬತ್ತಿನ ಸತ್ಯ ಅಂಚನೆ ಶಾಸ್ತ್ರದ ಒಂಜಾದೇಶದ ಕುಲಂಶನ ಸಾನ್ನಿಧ್ಯದ ಮೂಜಿ ಚಕ್ಕನೆ ಎಣ್ಣೆ ಕೊರದು ಸ್ವಾಮಿ ನೀರು ಜಲಕ ಮಲ್ಪಾದ ಮಾಯದ ಸುತ್ತೈದ ತುದುಡು ಅಂಗ ಶುದ್ಧ ಆಪಣ ಜರ್ತೊಂದು ಕಿರಿಕೂಟ ಸಿಂಗಾದ ಹಂಕಾರದ ಬಳಿ ಗಕ್ಕಾರ್ದ ನೇಮುಡು ಮತ್ತೊಂದ ಗಕ್ಕಾರ್ದ ನೇಮುಡು ಮತ್ತಿನ ಮಾಯ ಮೈ ವೈತು ಕೊಂಡ ಸ್ವಾಮಿ ಧರ್ಮದೈವ ಬಂಜುರ್ಲೆ ಗಕ್ಕಾರ್ದ ನೇಮುಡು ಮೈ ವೈತು ಸೊಲ್ಲೊಂದಿ ಕೊರತು ವೆಲ್ಲ ಗಲಿಗೆದು ಕಿಶಗಳಿಗಿತ್ತು ನನ್ನ ಶಬಾನ ಮಲ್ಪುಡ ಜನರನ್ನು ಬಾಯ್ಪಾಡೊಂದು ರಾಜಕೊಂಡ ದೇವರನ್ನ ಪಾದ ಬತ್ತ ಒಂದು ಅಮೃತ ಗಳಿಗೆ ಸಿದ್ಧಿಯೋಗ ಮಲ್ಪಾದ ಅಮೃತ ಗಳಿಗೆ ಗಕ್ಕಾರ್ದ ನೇಮುಡು ಅಗ್ನೇಶ್ವರಂತಿನ ಅಗ್ನಿ Thank you.